ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 1/4/23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲೆ ಲಕ್ಷ ಪನ್ಪನ ಸೋಪುರ್ದು ಆತ್ಮರೂಪಿ ವಸ್ತ್ರನು ಸ್ವಚ್ಛ ಮಲ್ಪುಲೆ ಉಲೈಗ್ ಒವ್ವೇ ಮೈಲಿಗೆ ಪೆರಬಲ್ಲಿ. ಪ್ರಶ್ನೆ: ಪುರುಷಾರ್ಥ ಜೋಕುಲು ಕರ್ಮದ ವಾ ಗುಹ್ಯಗತಿನ ತೆರಿಯೊಂದು ಸದಾ ಪುರುಷಾರ್ಥಡು ತತ್ಪರರಾದುಪ್ಪುಡು. ಉತ್ತರ: ಆತ್ಮಡು ಮಸ್ತ್ ಜನ್ಮದ ಪಾಪಕರ್ಮದ ಪುದೆಂಡು ಮಸ್ತ್ ಕಠಿಣ ಸಂಸ್ಕಾರ ಉಂಡು. ಆ ಸಂಸ್ಕಾರನು ಯೋಗ ಇಜ್ಜೆಂದ ಪರಿವರ್ತನೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಆತ್ಮ ಪಾಪಕರ್ಮ ಮಲ್ತೊಂದು ಮಲ್ತೊಂದು ಸಂಪೂರ್ಣವಾದ ಮೈಲಿಗೆ ಎರೆದು ಹೋಗ್ತುಂಡು. ಆಯ್ನೆರ್ದವರ ಇಂದಿನ ಸ್ವಚ್ಛ ಮಲ್ಪನ ಪರಿಶ್ರಮ ಮಲ್ಪಡಾಪುಂಡು. ಅವು ನೆನಪುನು ಮಲ್ಪಂದೆ ಸ್ವಚ್ಛ ಆದುಪ್ಪುಜಿ. ನೆನಪುಡು ಬಿರುಗಾಳಿಲ ಬರ್ಪುಂಡು. ಅಂಡ ಏತೇ ಬಿರುಗಾಳಿ ಬತ್ತುಂಡಲ ಸಹ ಅಕುಲು ಸದಾ ಪುರುಷಾರ್ಥಡು ಮಲ್ಪೊಡಾಪುಂಡು. ಗೀತೆ ಯಾನ್ ಮುದ್ದಾಯಿನ ಒಂಜಿ ಇಲ್ಯ ಬಾಲ್ಯಾದುಲ್ಲೆ. ಓಂ ಶಾಂತಿ. ಇತ್ತೆ ಏರೇರು ಬತ್ತದು ಬಾಬನ ಜೋಕ್ಲಾದುಪ್ಪೆರು ಅಕುಲು ಸ್ವಯಂ ಪನ್ಪೆರು, ಹೇ ಬಾಬಾ ಯಾನಿತ್ತೆ ಪೊಸ ಎಲ್ಯ ಬಾಲ್ಯಾದುಲ್ಲೆ. ಇಂದೆಟ್ ಕೆಲವರು ಒಂಜಿ ತಿಂಗೊಲ್ ತಕಲಾದುಲ್ಲೆರು, ಕೆಲವರು ಎನ್ಮ ದಿನ ತಕಲಾದುಲ್ಲೆರು. ಅಂಡ ಮೂಲಂತು ಮಾತೆರ್ಲ ಎಲ್ಯ ಅಕುಲು ಅತ್ತು ಎಂಕುಲು ಎಲ್ಯಾದುಲ್ಲ ಪಂದು ಪೊಸ ಜೋಕುಲು ಪನ್ಪೆರು. ಕೆಲವರಿಗೆ 20 ವರ್ಷ, ನನ ಕೆಲವರಿಗೆ 15 ವರ್ಷ ಆದುಪ್ಪುನು. ವೃದ್ಧಿನ ಪಡೆಯೊಂದುಪ್ಪೆರು ಅಕುಲು ಜೋಕುಲಂತೂ ಆದುಲ್ಲೆರು. ಅಂಡ ಯಾನ್ ನಲ್ಲ ಎಲ್ಯ ಬಾಲ್ಯಾದುಲ್ಲೆ, ಎಂಕುಲ ಸಹ ಈರ್ನ ಆಸ್ತಿನ ಕೊರ್ಲೆ ಅತ್ತಂಡ ಎಂಕುಲ ಮಿತ್ತಲ ಜ್ಞಾನದ ಬರ್ಸನು ಸುರಿಸಲೆ ಪಂದು ಪನ್ಪೆರು. ಜ್ಞಾನದ ಬರ್ಸ ಅಂತೂ ಆಪುಂಡತ್ತೆ. ಬ್ರಹ್ಮ ಭಾಗ್ಯಶಾಲಿ ರಥ ಪಂದು ಪನ್ಪೆರು. ಬೇರು ಜ್ಞಾನ ಗಂಗೆಯನ್ನು ಕಣಿತೇರು. ಆಯ್ನೆಡ್ದವರ ಜ್ಞಾನ ಅಮೃತನು ಕಂತೇರು. ಅರ್ನ ಪುದರು ಪ್ರಸಿದ್ಧ ಅದುಂಡು. ಆರು ಭಗೀರಥಲ ಅದುಲ್ಲೆರು, ಅರ್ಜುನಲ ಅದುಲ್ಲೆರು, ದಕ್ಷ ಪ್ರಜಾಪತಿ ಪಂದು ಪನ್ಪೆರು. ಉಪ್ಪುನಿಯಂತೂ ಒರಿಯೇ ಪ್ರಜಾಪಿತ ಅದುಲ್ಲೆರು. ಬೇರೆ ಮಾತೆರೆಗ್ಲ ಲಕ್ಷ್ಯನು ಕೊರ್ಪೆರು. ಮಸ್ತ್ ಜೋಕುಲು ಬರ್ಪೆರು. ಅರ್ ಅಕಲ್ನ ವಸ್ತುಲು ಸಂಪೂರ್ಣ ಮೈಲಿಗೆ ಪರತಾದ ಉಪ್ಪುಂಡು. ಕೆಲವರನ ವಸ್ತ್ರಗಳು ಕೆಲವೊಂದು ಸರಿ ಕೆಲವೊಂಜಿ ರೀತಿಡ್ ಉಪ್ಪುಂಡು. ಕೆಲವು ವಸ್ತ್ರಗಳಂತೂ ಈ ರೀತಿ ಪರತಾದ ಉಪ್ಪುಂಡು. ಐನು ಅರ್ಧಿ ಪೆಟ್ಟಿಗೆ ಒಂಜೇ ಸರಿ ಪರಿದು ಉಪ್ಪುಂಡು. ಬಾಬಾ ತೆರಿಪೇರು ಈ ದೋಭಿ ಘಾಟ್ ಪಂಡ ಕುಂಟುನು ಸ್ವಚ್ಛ ಮಲ್ಪುನ ಜಾಗ. ಏತೊಂಜಿ ವರ್ಷದ ನಡ್ತೊಂದು ಬೈದೆನು ಕುಂಟುನು ಸ್ವಚ್ಛ ಮಲ್ತೊಂದು ಬೈದೆ. ಕೆಲವರಂತೂ ಸ್ವಚ್ಛವಾದ ಬಿಡ್ತೇರು, ನನ್ನ ಕೆಲವರಂತೂ ಏತೇ ಸ್ವಚ್ಛ ಮಲ್ತೊಂಡಲ್ಲ ಮೈಲಿಗೆ ಅದೇ ಒರಿದು ಬಿಡ್ತೇರು. ಜ್ಞಾನದ ಒಗೆತನನು ಪಂಡ ಜ್ಞಾನದ ಕುಂಟು ಇಂದೇನು ಅರ್ಧನೇನು ಜೋರಾದ ಪಾಡಿಯಡ್ಡ ಪರಿದು ಹೋಗ್ತೇನು ಪಂಡ ಬಲ್ತು ಹೋಗ್ತೇರು. ಏರು ಸ್ವಚ್ಛ ಅದು ಪೂಜೆರು ಶುದ್ಧವಾದ ಬೇತೆಕ್ಲಿನ ಶುದ್ಧವಾದ ಮಲ್ಪಂದೆತ್ತಂಡ ಇಂಚಿನಕ್ಲಿನ ಅದೃಷ್ಟುಡು ಇಜ್ಜಿ ಬಂದು ತೆರೆಯೋಡ. ಏರು ಸ್ವಯಂ ಸ್ವಚ್ಛ ಅದು ಬೇತೆ ಆತ್ಮರೂಪಿ ವಸ್ತ್ರವನ್ನು ಸಹ ಸ್ವಚ್ಛ ಮಲ್ಪೇರು. ಇಂದು ದೋಬಿ ಘಾಟ್ ಸಹ ಆದುಂಡು. ಆತ್ಮ ಪವಿತ್ರಾಪನಿರದವರ ಕೂಡ ಶರೀರಲ ಪವಿತ್ರವಾನವೇ ದಿಕ್ಕುನು. ಶ್ಯಾಮರ್ದು ಸುಂದರಾದ ಉಡ್ಪೇರು. ಈ ಸಮಯಡಂತೂ ಮಾತೆರ್ಲ ಕಪ್ಪಾದುಲ್ಲಿರು. ಬಾಬಂತು ರಾಜರಿಗಲ ರಾಜರಾದ ಮಲ್ಪೆರ ಬೈತೇರು. ದೇಪಂಡ ಮಾತೆರ್ಲ ಪಾಪಾತ್ಮದುಲ್ಲಿರತ್ತೆ. ಈ ಜನ್ಮದಂತೂ ತೆರಿಯುಂಡು. ದುಂಬುದ ಜನ್ಮದ ಬಗ್ಗೆ ಗೊತ್ತಾಪುಜಿ. ತೆರಿಪಂಡಲ ಸಹ ತೆರಿಯುಂಜೀರು. ಸುಧಾರಣೆ ಆಪುಜೀರು ಪಂಡಿತ್ತಂಡ ಬಹುಶಃ ಮೊಕಲು ಸುರುಕು ಪತಿತಾದಿತ್ತೀರು. ಆ ಸಂಸ್ಕಾರಗಳ ಸುಧಾರಣೆ ಆಪುಣನೇ ಇಜ್ಜಿ ಪಂದು ತೆರಿಯೋಡಾಪುಂಡು. ಎಂಚ ಬೆಚ್ಚ ತವೆ ಮಿತ್ತು ನೀರು ಪಾರೋಡಾಪುಂಡತ್ತೆ. ಪಂಡ ಬೆಚ್ಚ ಕಾವಲಿಗೆ ನೀರು ಪಾಡ್ಲೆಕ್ಕ ಆಪುನು. ಭಗವಂತೆ ಬತ್ತದು ಲಕ್ಷ ಪನ್ಪನ ಸೂಪುಡು ಸ್ವಚ್ಛ ಮಲ್ಪೆರು. ಪ್ರತಿಯೊರಿಯನ ನಾಡಿನಲ ತೂವಡಾಪುಂಡು. ಬಾಬಂತು ಮಸ್ತ್ ಸಹಜವಾದ ತೆರಿಪೇರು. ಜೋಕುಲು ಏನನ್ನು ನೆನಪು ಮಲ್ಪುನಿರ್ದವರ ಆತ್ಮ ಪವಿತ್ರವಂದು ಪೋಪುಂಡು. ಬೊಕ್ಕ ನಷ್ಟ ಮೋಹಿಲು ಆವಡಾಪುಂಡು. ಬಾಬಾ ಪ್ರಿಯಾತಿ ಪ್ರಿಯಾದುಲ್ಲೆರು. ಅರ್ಧಕಲ್ಪ ದ್ವಾಪರೊಡ್ದು ಬತ್ತದು ಭಕ್ತಿರು ಭಕ್ತಿನ ಮಲ್ತೊಂದುಲ್ಲೆರು. ಅಕುಲೆ ಐದು ಬೊಕ್ಕ ದೇವಿ ದೇವತೆ ಆದುಪ್ಪೇರು. ಅಂಚಿನಕಲೆಗ್ ಗೊತ್ತಾದ ಬಿಡ್ಪುಂಡು. ಬಾಬಾ ತೆರಿಪೇರು ಲಕ್ಕೊಂದು ಕುಲ್ಲೊಂದು ಏನನ್ನು ನೆನಪು ಮಲ್ಪುಲೆ. ಎಂಚ ಕುಮಾರ ಕುಮಾರಿಯೇ ನಿಶ್ಚಿತಾರ್ಥ ಆದುಪ್ಪುಂಡು. ಪಂಡ ಒರಿಯಗ್ ನನೊರಿಯನ ನೆನಪು ಪುಂಡತ್ತೆ. ಮೂಲಂತೂ ಪ್ರಿಯತಮನೇ ಬುಡ್ದು ಬಲ್ತು ಒಪೇರು. ವಾ ಪ್ರಿಯತಮನ ಸ್ವರ್ಗದ ಮಾಲೀಕಾದ ಮಲ್ಪೇರು ಅರೆನ ನೆನಪೇ ಮಲ್ಪುಜೇರು. ಎಂಚ ಬೇತೇರ್ಲ ಪನ್ ಇಂಚ ಬೇತೇರ್ಲ ಪನ್ನೇರ ಸಾಧ್ಯ ಇಜ್ಜಿ. ಯಾನ್ ಕಲ್ಪದ ಪಿರೋದ ಲೆಕ್ಕನೆ ಅಜಮಿಲನ ಅಂಚಿನ ಪಾಪಾತ್ಮರ್ಲ ಉದ್ಧಾರಣೆ ಮಲ್ಪೆರೆ ಬೈದೆ. ಕೆಲವರನ ಆತ್ಮರೂಪಿ ವಸ್ತ್ರಗಳು ಸ್ವಚ್ಛವಾದುಂಟು. ಕೆಲವು ಮೈಲಿಗೆ ಅದು ಬಿಡ್ತುಂಡು. ಸ್ತ್ರೀಯರು ಪನ್ಪೇರು ಬಾಬಾ ಎಂಕ್ಲೇನು ಶುದ್ಧ ಪವಿತ್ರವಾದ ಮಲ್ಪುಲೆ. ಕೂಟ ಪುರುಷರು ಪನ್ಪೇರು ಎಂಕುಲಂತೂ ವಿಕಾರಿಜ್ಜಂದಪ್ಪೆರೆ ಸಾಧ್ಯ ಇಜ್ಜಿ. ಇಂದೆಟ್ ಲಡಾಯಾದ್ ಬುಡ್ಪುಂಡು. ಅಬಲೆಯರ್ನ ಮಿತ್ತ್ ಏತೊಂಜಿ ಅತ್ಯಾಚಾರ ಆಪುಂಡು. ಏರು ಪವಿತ್ರ ಆದ್ ಪೂಜೆರೋ ಆಕುಲು ಏತೊಂಜಿ ವಿಘ್ನೊಲೆನ್ ಪಾಡುವೆರು. ಸನ್ಯಾಸಿಲಂತೂ ಏರ್ಲ ತಡೆಪೆರೆ ಸಾಧ್ಯ ಇಜ್ಜಿ. ನಿಕಲ್ನ ಜೋಕುಲ್ನ ಸಂಭಾಲನೆನ್ ಏರ್ ಮಲ್ಪುವೆರ್ ಪಂದ್ ಸರ್ಕಾರಲ ಸಹ ಪಂಡ ಸಾಧ್ಯ ಇಜ್ಜಿ. ಆಂಡ ಮೂಲಂತೂ ಇಂದೆತ್ತ ಮಿತ್ತ್ ಲಡಾಯಿ ಆಪುಂಡು. ಓರಿ ಪವಿತ್ರ ಆದುಪ್ಪೆರ್, ನನೊರಿ ಅಜಮಿಲಕ ಪಾಪಿಯಾದೇ ಒರಿದು ಬಿಡ್ಪೆರ್. ಏರು ಪಕ್ಕಾ ನಿಶ್ಚಯ ಬುದ್ಧಿದಕುಲಾದುಪ್ಪೆರೋ ಆಕುಲು ಏರ್ನ ಚಿಂತೆನ್ಲಾ ಮಲ್ಪುಜೆರ್. ಸಂಪೂರ್ಣ ನಷ್ಟ ಮೋಹಿಯಾದ್ ಬಿಡ್ಪೆರ್. ರಾಜ್ಯ ಭಾಗ್ಯನು ಸಹ ಬುಡ್ದು ಬಿಡ್ಪೆರ್. ಇಂದೆತ್ತ ಮಿತ್ತ್ ಭಕ್ತಿ ಮಾರ್ಗಡು ಮೀರಲ್ನ ಉದಾಹರಣೆ ಉಂಡು. ಭಕ್ತಿ ಮಾರ್ಗಡು ಈ ರೀತಿ ಮಸ್ತಾದುಪ್ಪುಂಡು. ಮೂಲಂತೂ ಪರಿಶ್ರಮರ್ದು ಪಿದೈ ಬರ್ಪೆರ್. ಹಾ ಇಂಚಿನಕುಲ್ಲ ಬರ್ಪೆರ್. ಅಕುಲು ಎಂಕುಲು ಪವಿತ್ರ ಆದುಪ್ಪೊಡು ಪಂದ್ ಪನ್ಪೆರ್. ಎಂಕುಲೆಗ್ ರಾಜ್ಯ ಭಾಗ್ಯದ ಒವ್ವೆ ಚಿಂತೆ ಇಜ್ಜಿ ಪಂದ್ ಅಕುಲು ತಕ್ಷಣ ಪನ್ಪೆರ್. ಇಂಚ ಆ ರಾಜೆರೆಗ್ ರಾಣಿಯರ್ನ ಚಿಂತೆ ಉಪ್ಪುಜಿ, ಬುಡ್ದು ಬುಡ್ಪೆರ್. ಅಂಚೆನೆ ಇತ್ತೆ ರಾಣಿಯರ್ಲ ಸಹ ಬದು ಬುಡ್ಪೆರ್. ಅಕುಲು ರಾಜೆರ್ನ ಚಿಂತೆ ಮಲ್ಪುಜೆರ್. ಎಂಕುಲಂತೂ ಸ್ವರ್ಗದ ಮಾಲೀಕಾಪ ಪಂದ್ ತೆರಿಯುನೇರು. ಭಕ್ತಿ ಮಾರ್ಗಡು ಏರು ಪೂರ ಸನ್ಯಾಸ ಮಲ್ಪೆರು ಅಂಚಿನ ರಾಜೆರ್ನ ಪುದರ್ಪುಂಡು. ಇತ್ಯಂತ ಇಂದು ಜ್ಞಾನ ಮಾರ್ಗವಾದುಂಡು. ಎಂಕುಲು ಓಡೆ ಮುಟ್ಟ ದೋಬಿಯಾದುಪ್ಪ ಪಂದ್ ಪ್ರತಿಯೊರ್ಲ ತೆರಿಯೊನೊಲಿ. ಐರ್ದವರ ಎಡ್ಡೆ ದೋಬಿಲು ದಾಯೆಗಾಯರ ಬಲ್ಲಿ. ದೋಬಿಲೆಡ್ಲ ಸಹ ನಂಬರ್ ವಾರ್ ಉಪ್ಪೆರತ್ತೆ. ವಿದೇಶಡು ವಸ್ತ್ರನು ಸ್ವಚ್ಛ ಮಲ್ಪೆರೆ ಕಡಪುಡುವೆರು. ಅವಶ್ಯವಾದ ಅಕುಲು ವಸ್ತ್ರನು ಎಡ್ಡೆ ಸ್ವಚ್ಛ ಮಲ್ಪೆರು. ಮುಲ್ಪಲ ಸಹ ಅವೇ ರೀತಿಯಾದುಂಡು. ಕೆಲವರಂತೂ ಬೇಗ ಶುದ್ಧವಾದ ಶ್ರೀಮತದ ಲಕ ನಡತೊಂದುಪ್ಪೆರು. ಪಾವನರಾದ ಬೇತೆಕಲೆಲ್ಲ ಪಾವನಾದ ಮಲ್ಪೆರು. ಪುರುಷರು ಪವಿತ್ರ ಆವಂದಿತ್ತಂಡ ಸ್ತ್ರೀಯರು ಏತೊಂಜಿ ಸಹನೆ ಮಲ್ಪೊಡಾಪುಂಡು. ಇತ್ತೆತ್ತೆಂತು ಮಸ್ತ್ ಸಂಭಾಲನೆ ಮಲ್ಪೊಡಾಪುಂಡು. ದಾಯೆಪಂಡ ಪ್ರತಿಯೊರಿ ಮನುಷ್ಯರ ಪಂಚಭೂತಲೆಗ್ ವಶಾದುಲ್ಲೆರು. ಕೋಪಗ್ ವಶಾದುಲ ಮಸ್ತ್ ನಷ್ಟ ಮಲ್ತು ಬಿಡ್ಪೆರು. ಬಾಬಾ ಇಂಕುಲು ಪರವಶಾದು ಬುಡಿಯ ಪಂದ್ ಪನ್ಪೆರು. ದೇಹದ ಅಹಂಕಾರಳ ಬತ್ತು ಬಿಡ್ಪುಂಡು. ದೇಹದ ಅಹಂಕಾರ ಬರ್ಪುನೆರ್ದವರನೆ ಬೊಕ್ಕ ಮಾತ ವಿಕಾರಗಳು ಬತ್ತು ಬಿಡ್ಪುಂಡು. ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಬಾಬನ್ ನೆನಪು ಮಲ್ಪಂದಿತ್ತಂಡ ರಿಜಿಸ್ಟರ್ ಹಾಳಾದ್ ಬಿಡ್ಪುಂಡು. ಮನಸ್ಸುಡು ಬಿರುಗಾಳಿ ಅಂತ ಬರ್ಪುಂಡು. ಆಂಡ ಕರ್ಮೇಂದ್ರೊಳ್ದು ಮಲ್ಪೆರೆ ಬಲಿ. ಬಾಬಾ ತೆರಿಪೇರು ವಿಶ್ವದ ಮಾಲೀಕಾಪುನಿ ಒವ್ವೇ ಚಿಕ್ಕಮ್ಮನ ಇಲ್ಲದ ಲೆಕ್ಕತ್ತು. ಲಕ್ಷ್ಮೀನಾರಾಯಣರು ಸ್ವರ್ಗದ ಮಾಲೀಕಾಪೆರು ಪಂಡಿತ್ತಂಡ ಅವಶ್ಯವಾದ ಆತು ಪುರುಷಾರ್ಥ ಅಂತೂ ಮಲ್ತುದುಪ್ಪೊಡತ್ತೆ. ಅವಶ್ಯಾದ ಬಾಬಾ ಕುಲ್ದು ಸ್ವರ್ಗಗೋಸ್ಕರ ರಾಜರಾಣಿಯರಾದ ಮಲ್ಪೆರು ಪಂಡಿತ್ತಂಡ ಬಾಬಾನ ಶ್ರೀಮತದ ಲೆಕ್ಕ ನಡಪೊಡತ್ತೆ. ಓರಿ ಬಾಬನೇ ಶ್ರೀಮತವಾದುಂಡು. ಒರಿ ನಕಲ್ನ ಮಾತನ್ಲ ಮತ ಭೂತ ಮತವಾದುಂಡು. ಶ್ರೀಮತನು ಮರೆಪೊರ ಪಂಡಿತ್ತಂಡ ಬೇತೆ ಮಾತ ಭೂತಲು ಬತ್ತು ಬಿಡ್ಪುಂಡು. ತಕ್ಷಣ ಮಾಯೆ ಲಡೈ ಮಲ್ತದು ತರೆನು ತಿರ್ತು ಪಾಡ್ದು ಬಿಡ್ಪುಂಡು. ನಿಕ್ಲೇನ್ ತೂವ ನೋಡಾಪುಂಡು. ಯಾನ್ ಓಡಿ ಮುಟ್ಟ ಮೈಲಿಗೆ ಅದುಲ್ಲೆ. ಎಡ್ಡೆ ಜೋಕುಲು ಕುಮಾರಿಕ ಅಂಚಿನಕುಲುಲ್ಲೆರು ಸೇವೆ ಮಲ್ತೊಂದುಲ್ಲೆರು. ಜೋಕುಲು ಕೊಳಕಾಯಿನಂಚಿನ ವಸ್ತ್ರನು ಸ್ವಚ್ಛಗೊಳಿಸಾರೆ ಪಂಚವಿಕಾರದ ಮಿತ್ತ್ ಜಯನು ಪ್ರಾಪ್ತಿ ಮಲ್ಪೆರೆ ಪೋಪೆರು. ಎರೆಗಾಂಡಲ ಕಾಮದ ಭೂತ ಬತ್ತಂಡ ಒಂಜೇ ಸರಿ ಪುದರ್ನ ಹಾಳು ಮಲ್ತು ಬಿಡ್ಪೆರು. ಅಕುಲು ಕೊಳಕಾದು ಬಿಡ್ಪೆರು. ಅಂಚಿನಕ್ಲೆನ್ ಬೀಕೆ ಪಂದ್ ಪಂಡ್ರೆ ಸಾಧ್ಯ ಇಜ್ಜಿ. ಅಂಚಿನಕ್ಲೆನ ರಿಜಿಸ್ಟರ್ ಹಾಳಾದ್ ಬಿಡ್ಪುಂಡು. ಬಾಬಾ ಸ್ವಚ್ಛ ಮಲ್ಪೆರೆ ಏತೊಂಜಿ ಅರ್ಧೊಡಾಪುಂಡು. ಬಾಬಾ ತೆರಿಪವೆರು. ಬಾಬನು ನೆನಪು ಮಲ್ಪುನೆರ್ದವರ ವಸ್ತ್ರಗಳು ಸ್ವಚ್ಛ ಆಪುಂಡು. ಇಜ್ಜಿ ಪಂದಿತ್ತಂಡ ಭೂತೊಲೆ ಬರೊಂದುಪ್ಪುಂಡು. ಧಾರಣೆ ಆವಂದಿತ್ತಂಡ ಯಾನು ಮಸ್ತು ಮೈಲಿಗೆ ಆದುಲ್ಲೆ ಪಂದ್ ತೆರಿಯುವೆರು. ಪಿರೋದ ಜನ್ಮಡು ಬಹುಶಃ ಎಂಕುಲು ಮಸ್ತು ಕೊಳಕಾದುಪ್ಪೊಡು. ಆಯಿನೆರ್ದವರ ಸಂಕೋಚ ಆಪುಂಡು. ಪುರುಷಾರ್ಥ ಮಲ್ಪಂದಿತ್ತಂಡ ಕೊಳಕಾದೆ ಒಡ್ದು ಬಿಡ್ಪೆರು. ಯೋಗ್ಯರಾಪುಜೆರಂದಿತ್ತಂಡ ನಿಕುಲು ಮುಲ್ಪ ಯೋಗ್ಯರಾಯರ ಬರ್ಪರು. ಎಡ್ಡೆ ವಸ್ತ್ರ ಆದುಪ್ಪ ಇತ್ತಂಡ ಸೂರ್ಯವಂಶಿ ಅಂಚನೆ ಚಂದ್ರವಂಶಿ ಅದು ಬಿಡ್ಪಾರು. ಇತ್ತೆ ಬಾಬಾ ಬೇಹದ್ದದ ವಿಶಾಲ ಬುದ್ಧಿಯನ್ನು ಕೊಡ್ತೇರು. ಇಡೀ ಪ್ರಪಂಚದ ಚಕ್ರವನ್ನು ನಿಕುಲು ತೆರಿಯುವಂದರು. ಹೇ ಪತಿತ ಪಾವನ ಪಂದು ಮನುಷ್ಯರು ಲೆಪ್ಪೆರು ಪಂದಿತ್ತಂಡ ಅಕುಲು ಅವಶ್ಯವಾದ ಉರಿ ಆದುಪ್ಪೆರು. ಅರಣ್ಯ ಸ್ವರ್ಗದ ರಚಯಿತ ಪಂದು ಪನ್ಪೆರು. ಆರು ನಿರಾಕಾರ ಆದುಲ್ಲೆರು. 5000 ವರ್ಷದ ಪಿರವಡ್ಲ ಸಹ ಈ ದೋಬಿ ಘಾಟ್ ಶುರುವಾದಿತ್ತನು. ಪ್ರತಿ 5000 ವರ್ಷದ ಬೊಕ್ಕ ಭಾರತವರೇ ಇಂದೇನು ಮಲ್ಪೆರು. ಈ ಯೋಗರ್ದು ನಿಕುಲು ಸದಾ ಪಾವನಾದ ಬುಡ್ಪಾರು. ಕುಡ 21 ಜನ್ಮಗಳು ನಿಕುಲು ಪತಿತ ಆದುಪ್ಪುಜರು. ಅಲ್ಪ ಮಾಯೆ ಉಪ್ಪುನನೇ ಇಜ್ಜಿ. ನಿಕುಲು ಪಾವನಾವಂದೇ ವೈಕುಂಠకు ಪೈರ ಸಾಧ್ಯ ಇಜ್ಜಿ. ಪ್ರಜೆಕುಲಂತೂ ಮಸ್ತ್ ಜನ ಉಪ್ಪೇರು. ಆಂಡ ಈತೆಕ್ಕಿ ಖುಷಿ ಆದುಪ್ಪೆರೆ ಬಲ್ಲಿ. ನಿಕುಲು ಈರು ಮಾತಾ ಪಿತಾ ಎಂಕುಲು ಈರ್ನ ಜೋಕುಲು ಈರ್ನ ಕೃಪೆರ್ದು ರಾಜ್ಯ ಪದವಿದ ಅಪಾರ ಸುಖವನ್ನು ಪಡೆಯ ಪಂದು ಪನ್ಪೆರು. ಇಂದು ಪ್ರಜೆಕುಲ್ನ ಪಾತೆರತ್ತು. ಇಂದು ಅಂತೂ ದುಃಖಧಾಮವಾದುಂಡು. ಭಲೆ ಧನವಂತೆರು ಉಲ್ಲೆರು ದೇಪಂಡ ಎಡ್ಡೆ ಕರ್ಮ ಮಲ್ತುದೆರು. ಇಂದು ಲೌಕಿಕ ರಾಜ್ಯ ಭಾಗ್ಯವಾದುಂಡು. ಸ್ವರ್ಗ ಪಾರಲೌಕಿಕ ರಾಜ್ಯ ಭಾಗ್ಯವಾದುಂಡು. ಇಂದು ರಡ್ಡುಲ ಎಂಚ ತಿಕ್ಕುಂಡು ಪನ್ಪುನೆ ನಿಕುಲು ಜೋಕುಲೇ ತೆರಿಯೊಂದಾರ್. ಬಾಬಾ ತೆರಿಪೇರು ಎನ್ನ ಶ್ರೀಮತದ ನಡಪು ನಿರ್ದವರ ನಿಕುಲು 21 ಜನ್ಮಲು ಶಿಕ್ಷಣ ಅನುಭವಿಸುಜರು. ವ್ಯಾಪಾರ ವ್ಯವಹಾರನು ಬುಡ್ದು ಮುಲ್ಪ ಕುಲ್ಲು ಕುಲ್ಲೋಡು ಪಂದತ್ತು ಜೋಕುಲ್ನ ಪಾಲನೆ ಸಹ ಮಲ್ಪೊಡಾಪುಂಡು. ನಿಕುಲ್ನ ರಚನೆ ಆದುಂಡು. ವ್ಯಾಪಾರ ವ್ಯವಹಾರಡು ಲಾಭ ನಷ್ಟ ಅಂತೂ ಅದೇ ಆಪುಂಡು. ಸತ್ಯಗೊಟ್ಟು ಪ್ರಾಲಬ್ಧ ಉಪ್ಪುಂಡು. ಅಲ್ಪ ನಷ್ಟದ ಪಾತ್ರ ಬರ್ಪುಜಿ. ಅಲ್ಪ ನಿಕುಲು ಶ್ರೀಮತೊರ್ದು ಈತು ಸಂಪಾದನೆ ಮಲ್ತುನವರು 21 ಜನ್ಮಲು ನಷ್ಟ ಮಲ್ತದು ಪೂರ್ಣ ಜ್ಞಾನನು ದೆತೊನಂದೆ ಇತ್ತರಡ ಕಡಿಮೆ ದರ್ಜೆ ದಿಕ್ಕುಂಡು. ಶ್ರೀಮತದ ಲೆಕ್ಕ ನಡಪು ನೆಡ್ದವರ ನಷ್ಟಮೋಹಿಯಾದುಪ್ಪರು. ಆಯ್ನೆಡ್ದವರ ಎಡ್ಡೆ ಪದವಿಯನ್ನು ಪಡೆಪರು. ಅಂಚಿನಕ್ಲೆಗ್ ಮಾನ್ಯತೆ ಮುಲ್ಪಲ ಒಪ್ಪುಂಡು. ನಂಬರ್ 1 ರಾಜ್ಯ ಪದವಿ ತಿಕ್ಕೋಡು ಪಂಡಿತ್ತಂಡ ಮಾತಾ ಪಿತನ ಅನುಕರಣೆ ಮಲ್ಪುಡು. ಅಪ್ಪ ಅಮ್ಮ ಕರ್ಮನು ಕಲ್ಪವೇರು ಬೊಕ್ಕ ಕಲ್ಪವೇರು. ಶ್ರೀಮತದ ಲೆಕ್ಕ ನಡಪುಲೆ. ವಿಕಾರಡು ಪಾಯರ ಬಲ್ಲಿ ವ್ರತದ ಲೆಕ್ಕ ನಡಪುಲೆ ಪಂದು ತೆರಿಪೇರು. ಮಸ್ತು ಯುಕ್ತಿನಂತು ತೆರಿಪವಂದುಪ್ಪೇರು. ಅವಿನಾಶಿ ಸರ್ಜನ್ ಬಾಬಾ ಆದುಲ್ಲೇರು. ಒರಿನಕ್ಲು ಮಾತೆರ್ಲ ರೋಗಿ ಆದುಲ್ಲೇರು. ನಿಕುಲು ಸಹಯೋಗಿ ಆದುಲ್ಲರು. ನಿಕುಲು ಮಾಸ್ಟರ್ ಸರ್ಜನ್ ನಂಬರ್ ವಾರ್ ಆದುಲ್ಲರು. ಮಾತೆರ್ದಲ ತೀಕ್ಷ್ಣ ಅವಿನಾಶಿ ಸರ್ಜನ್ ಶಿವಬಾಬಾ ಒರಿಯೇ ಆದುಲ್ಲೇರು. ಸರ್ಜನ್ಲ ನಂಬರ್ ವಾರ್ ಉಪ್ಪಿರತ್ತೆ. ಕೆಲವರಂತೂ ಲಕ್ಷಾಂತರ ರೂಪಾಯಿನ ಸಂಪಾದನೆ ಮಲ್ಪೇರು. ನನ್ನ ಕೆಲವರು ತಮ್ಮ ಬಂಜಿನ ಪೂರ್ಣ ಜಿಂಜೆರೆಗೋಸ್ಕರ ಸಾಧ್ಯ ಆದುಪ್ಪುಜಿ. ಕೆಲವರು ನಡತೊಂದು ನಡತೊಂದು ಬಾಬನ ಕೈನೇ ಬುಡ್ದು ಬುಡ್ಪೇರು ಪಂದಿತ್ತನ ಅಂಚಿನಕ್ಲೆನೆ ಚೀಚಿ ಮೈಲಿಗೆ ವಸ್ತ್ರಲೆಂದು ಪನಡಾಪುಂಡು. ಮಸ್ತ್ ಜನ್ಮದ ಸಂಸ್ಕಾರ ಒಯ್ತೊಂದು ಪುಂಡತ್ತೆ. ಕುಡ ಅಕುಲು ಜ್ಞಾನದ ಧಾರಣೆ ಮಲ್ಪೆರೆ ಸಾಧ್ಯ ಆಪುಜಿ. ಜ್ಞಾನದ ಬಣ್ಣ ಅಂಟುಜಿ. ಇಂದೂ ಸಹ ಡ್ರಾಮಾ ಆದುಂಡು. ಬಾಬಾ ಬರ್ಪುಣನೇ ಸುಖನು ಕೊರ್ರೆಗೋಸ್ಕರ ಸಾಧುಲೇನು ಸಹ ನಿರ್ವಾಣಧಾಮುಡು ತಮ್ಮ ಭಾಗಕ್ಕೂ ಕರ್ಪುಡೇರು. ಭಾರತದ ವಾ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಉಪ್ಪುಂಡು ಅವು ಇತ್ತೆ ಪ್ರಾಯಲೋಪಾದು ಬಿಡ್ತಾನೆ. ತಮ್ಮ ಧರ್ಮ ಕರ್ಮೊಡ್ದು ಭ್ರಷ್ಟರಾದ ಬಿಡ್ತೇರು. ದೇವ ದೇವತೆಂದು ಲೆತ್ತೊನ್ನಕಲು ಮುಲ್ಪ ಏರ್ಲ ಒರಿದಿಜೇರು. ಇತ್ತೆ ಇಜ್ಜಂದಿಲೆ ಕೊಳ್ಳೇರು. ಆಯ್ನದವರನ್ನು ಯಾನು ಬತ್ತದು ಸ್ಥಾಪನೆ ಮಲ್ಪೆ. ಆಯ್ನದವರ ಅವಶ್ಯವಾದ ಬೇತೆ ಧರ್ಮದ ಆತ್ಮಲೇನು ಪಿರ ತಿರುಗುದು ಲೆತ್ತೊಂದು ಪೋಡಾಪುಂಡು. ಮನುಷ್ಯರು ಮುಕ್ತಿಧಾಮಗು ಪಯರ ಇಷ್ಟ ಮಲ್ಪೇರು. ಯಾನು ಇಂದಕ್ಕೋಸ್ಕರನೇ ಬೈದೆ ಪಂದು ಬಾಬಾ ತೀರ್ಪೇರು. ಆಯ್ನದವರ ಜೋಕ್ಲು ನಿಕುಲ್ನೊಟ್ಟಿಗೆ ಕೇನೋಡಾಪುಂಡು. ಎನಡ ಧಾರಣೆ ಅವಂದಿಪ್ಪನ ಕಾರಣ ಪಿರ ಮಸ್ತ್ ಪತಿತಾದುಪ್ಪೇನೆ. ಮಮ್ಮ ಬಾಬನ ಸಿಂಹಾಸನಾಧಿಕಾರಿಯರ ಸಾಧ್ಯ ಇಜ್ಜೆಂದಿತ್ತಂಡ ಪೋದು ದಾಸದಾಸಿಯಾಪರು. ಬಾಬಾ ತೆರಿಪೇರು ಯಾನು ಪತಿತೆರನು ಪಾವನ ಮಲ್ಪೆರೆ ಬೈದೆ. ಈ ಶರೀರದ ಆಧಾರನು ದೇತೊಂದುಲ್ಲ. ಇಜ್ಜಿಂದಿತ್ತಂಡ ಪತಿತೆರನು ಎಂಚ ಪಾವನಾದ ಮಲ್ಪರು. ನಿಕುಲು ಜೋಕುಲು ಸಹ ಕೇನುವರು. ಎಂಕುಲು ಬಾಬನ ಮುಖಾಂತರ ಕುಡ ದೇವಿ ದೇವತೆಲು ಪಾವನ ಆವಂದುಲ್ಲ. ನಲ್ಲ ಆತಿಜಿ ಪುರುಷಾರ್ಥ ಆದುಲ್ಲ ಪುರುಷಾರ್ಥಿ ಆವಂದುಲ್ಲ. ಶ್ರೀಮತ ಲೆಕ್ಕ ನಡತರು ಶ್ರೇಷ್ಠ ಅವಡಾಪುಂಡು. ಈ ಜ್ಞಾನವನ್ನು ಬಾಬನೇ ಕೊರ್ಪೇರು. ಪರಮಾತ್ಮಗ ಜ್ಞಾನಸಾಗರ ಪಂದು ಪನ್ಪೇರು. ಆರೇ ಇಡೀ ಬ್ರಹ್ಮಾಂಡ ಮೂಲವತನ ಸೂಕ್ಷ್ಮವತನ ಸ್ಥೂಲವತನ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಸಮಾಚಾರವನ್ನು ತೆರಿಪೇರು. ಅಂಚಿನ ನಿಕುಲು ಸಹ ಜ್ಞಾನಪೂರ್ಣ ಅವಡಾಪುಂಡು. ಕೆಲವರಂತೂ ಜ್ಞಾನಪೂರ್ಣ ಆದ ಬಿಡ್ಪೇರು. ನಾನು ಕೆಲವರು ಎಂಚಿನೆಲ್ಲ ಧಾರಣೆ ಮಲ್ಪುಣನೇ ಇಂಚಿ. ಅಪಗ ಅಕಲ ಅದೃಷ್ಟುಡು ಇಜ್ಜಿ ಪಂದು ತೆರಿಯೋಡಾಪುಂಡು. ಎಡ್ಡೆ ಜೋಕುಲು ಮಸ್ತ್ ಎಡ್ಡೆ ಪುರುಷಾರ್ಥವನ್ನು ಮಲ್ಪೇರು. ಗೃಹಸ್ಥನಂತೂ ಸಂಭಾಳನೆ ಮಲ್ಪೋಡಾಪುಂಡು. ಕರಾಚಿಡು ಮಕ್ಕಳನ್ನ 14 ವರ್ಷದ ಭಟ್ಟಿ ಇತ್ತಂಡು. ಆತ್ಮರೂಪಿ ವಸ್ತ್ರನು ದೆಕ್ಕೊಂದು ದೆಕ್ಕೊಂದು ಏತು ಪೊರ್ಲಾತೇರು. ಕೆಲವು ವಸ್ತ್ರಗಳು ಪರಿದು ಪೋಪುಂಡು. ಕೆಲವು ವಸ್ತ್ರಗಳು ಮೈಲಿಗೆ ಅದೇ ಒರಿದು ಬಿಟ್ಪುಂಡು. ಇತ್ಯತ್ತೆ ಅಂತೂ 7 ದಿನಕ್ಕುಲ್ಲ ಸಹ ಕಷ್ಟಪಟ್ಟದು ಉಪ್ಪೇರು. ಅಂಡ ಸುರುಕಂತೂ ಪೂರ್ಣ ಬಟ್ಟಿ ಇತ್ತನು. ಬಟ್ಟಿ ಇಜ್ಜಂದ ಇತ್ತಿಂದ ನಿಕುಲು ಎಂಚ ತಯಾರಾದುಪ್ಪರು. ಇಟ್ಟಿಗೆಲು ಬಟ್ಟಿಡು ಪೊತ್ತುಂಡತ್ತೆ. ಐಟೆ ಕೂಡ ಕೆಲವು ಹಸಿಯಾದೆ ಪಂಡು ಪಜ್ಜೆ ಒರಿದು ಬಿಡ್ಪುಂಡು. ನನಗೆಲವು ತುಂಡಾದು ಪೋಪುಂಡು. ಮುಲ್ಪಲ ಸಹ ಅಂಚನೆ ಆಪುಂಡು. ಮಸ್ತ್ ಆತ್ಮರೂಪಿ ವಸ್ತ್ರಗಳು ಪರಿದು ಪೋಪುಂಡು. ಶ್ರೀಮತ ಲೆಕ್ಕ ನಡಪಂದಿತ್ತಂಡ ಸ್ವಚ್ಛ ಆದ ಪೂಜೆ. ಇತ್ತೆ ಪರಮಾತ್ಮನ ಜೊತೆ ಆತ್ಮದ ನಿಶ್ಚಿತಾರ್ಥವನ್ನು ಮಲ್ಪೋಡಾಪುಂಡು. ಶಿವಬಾಬಾ ತೆರಿಪೋಯರು ಯಾನಂತೂ ಸದಾ ಪಾವನಾದುಲ್ಲೆ. ಏನನ್ನು ನೆನಪು ಮಲ್ತೊಂದು ಇತ್ತರಡ ನಿಕುಲು ಪಾವನ ಒಂದು ಪೋಪರು. ಗೃಹಸ್ಥ ವ್ಯವಹಾರಡಿತ್ತದು ಈ ಅಭ್ಯಾಸ ಮಲ್ಪುಲಿ. ಏರು ಎಡ್ಡೆ ಜೋಕುಲುಲ್ಲೇರು ಅಕುಲು ತಕ್ಷಣ ಅಭ್ಯಾಸಡು ಮಲ್ಪೆರೆ ಶುರು ಮಲ್ಪೇರು. ಖುಷಿ ಟುಪ್ಪೇರು. ರಾತ್ರಿಡು ಜಾಗೃತ ಆದ ತಮ್ಮ ಆತ್ಮನು ಸ್ವಚ್ಛ ಮಲ್ಪೇರು. ಪವಿತ್ರ ಎರಡ ವಸ್ತ್ರ ಪವಿತ್ರ ಆಯ್ನನೇ ತಿಕ್ಕೊಂಡು ಬಂದು ಅಕುಲು ತೆರಿವೇರು. ಆಯ್ನೆಡ್ದವರ ಬಾಬಾ ತೆರಿಪೇರು ಜೋಕುಲೆ ನಿದ್ರೆದ ಮಿತ್ತ ವಿಜಯಾಲೆ. ಬಾಬಾನ ನೆನಪು ಮಲ್ಪು ನೆರೆದವರ ಆತ್ಮ ಪವಿತ್ರ ಆಪುಂಡು. ಇಂದೇಕ ಅಮೃತ ವೇಳೆದ ಸಮಯ ಎಡ್ಡೆಪ್ಪುಂಡು. ಆ ಸಮಯಡು ನೆನಪು ಮಲ್ಪೆರೆ ಸಲಹೆನು ಕೊರ್ಪೆ. ನಿದ್ರೆ ಬತ್ತಂಡ ಕಣ್ಣುಲೆಗೆ ಎಣ್ಣೆನ ಪಾಡೊಂಡೆ. ಇಂದೆತ ಅರ್ಥ ಪುರುಷಾರ್ಥ ಮಲ್ಪುಲೆ ಪಂಡ ಅದೊಂದು. ಶ್ರೀಮತ ತಿಕ್ಕೊಂಡು ನೆನಪು ಮಲ್ಪುಲೆ ಭಲೆ ಮಾಯೆ ಬಿರುಗಾಳಿನ ಕಂತುಂಡಲ ಸಹ ನಿಕುಲು ಬಾಬನು ನೆನಪು ಮಲ್ಪಡಾಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಶ್ರೀಮತದ ಅನುಸಾರ ಸಂಪೂರ್ಣ ನಷ್ಟ ಮೋಹಿಯಾದ ಪೊಡಾಪುಂಡು ವ್ರತ ಬೊಕ್ಕ ಯುಕ್ತಿಡು ನಡಪೊಡಾಪುಂಡು ರಿಜಿಸ್ಟರ್ ಹಾಲಯರ ಬುಡವರ ಬಲ್ಲಿ. ರಡ್ಡ್ ನಿದ್ರೆನು ಜಯಿಸುನಕಲಾದ ಅಮೃತವೇಲಿಡು ವಿಶೇಷ ಆತ್ಮನು ಸ್ವಚ್ಛ ಮಲ್ಪರೆಗೋಸ್ಕರ ಬಾಬನ ನೆನಪುಡು ಪೊಡಾಪುಂಡು ಜ್ಞಾನ ಯೋಗರ್ದು ಆತ್ಮನು ಪಾವನ ಮಲ್ಪೊಡಾಪುಂಡು. ವರದಾನ ಒಂಜೇ ಸಂಕಲ್ಪಡು ಸ್ಥಿತಾದ ಮಹಾತೀರ್ಥದ ಪ್ರತ್ಯಕ್ಷತೆ ಮಲ್ಪುನಂಚಿನ ಜವಾಬ್ದಾರ ಆತ್ಮಭಾವ. ಈ ಅಬ್ಬು ವಿಶ್ವಗಾದ ಲೈಟ್ ಹೌಸ್ ಆದುಂಡು. ಈ ಮಹಾತೀರ್ಥದ ಪ್ರತ್ಯಕ್ಷತೆ ಮಲ್ಪೆರೆಗಾದು ಸರ್ವ ಬ್ರಾಹ್ಮಣ ಜೋಕುಲಿಡ ಒಂಜೇ ಸಂಕಲ್ಪೊಪ್ಪಡು ಪ್ರತಿ ಆತ್ಮಗುಲ ಮುಲ್ಪ ಆಶ್ರಯ ತಿಕ್ಕಡು ಮಾತೆರ್ನಲ ಕಲ್ಯಾಣ ಅವಡು ಪಂದು ಏಪ ಈ ಶುಭ ಆಶಯದ ದೀಪ ಪ್ರತಿಯೊರಿಯನ ಒಲ್ಲೈಡು ಜಾಗೃತ ಆದುಪ್ಪಡು ಮಾತೆರ್ನಲ ಸಹಯೋಗ ತಿಕ್ಕಿನಾಗ ಕಾರ್ಯಡು ಸಫಲತೆ ತಿಕ್ಕು ಮಾತೆರ್ನಲ ಮನಸ್ಸುಡ್ಲ ಸಹ ಈ ಬುಳಿಪು ಕೇಂದು ಬರಡು ಇಂದು ಎನ್ನ ಜವಾಬ್ದಾರಿಯಾದುಂಡು. ಏಪ ಪ್ರತಿಯೊರ್ಲ ಸ್ವಯಂನು ಈ ರೀತಿ ಜವಾಬ್ದಾರರೆಂದು ತೆರಿವರು ಅಪಗ ಪ್ರತ್ಯಕ್ಷತೆದ ಕಿರಣಲು ಅಬ್ಬಾ ಪಂಡ ಬಾಬಾ ಇಲ್ಲಲ್ದು ನಾಲು ಕಡೆ ಪರಡುಂಡು. ಸ್ಲೋಗನ್ ಅಂತರ್ಮುಖತೆದ ವಿಶೇಷತೆಯನ್ನು ಧಾರಣೆ ಮಲ್ಪನಾಗ ಸರ್ವರೆಡ್ದಲ ಆಶೀರ್ವಾದಲು ತಿಕ್ಕೊಂದುಪ್ಪುಂಡು. ಅಚ್ಚಾ, ಓಂ ಶಾಂತಿ.